ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಕಲಿಗೆ ಟಿಕ್ಕ ಬಿರಿಯಾನಿ ಎಂಚ ಮಲ್ಪುನು ಬಂದು ತೋಜಾವೆ ಒಂದು ಮಸ್ತ್ ಈಜಿ ಉಂಡು ಮಲ್ಪರೆಗ ಬಂಗ ಈಜಿ ಮೆಥಡ್ ಅನ್ನಿಕಲಿಗೆ ತೋಜಾಂದುಲ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ಟಿಕ್ಕ ಬಿರಿಯಾನಿ ಮಲ್ಪರೆ ಯಾನಿ ಏತ ಚಿಕನ್ಗೆ ತೊಂದೆನ್ ಪನ್ಪೆ ಒಂಚರೆ ಕೆಜಿ ತತ್ತಿಗೆ ತೊಂದೆ ಎಲ್ಲುತ್ತ ಒಟ್ಟುಗೆ ತೊಂದಿನಿ ನಾನು ಬೋನ್ಲೆಸ್ ಅತ್ತು ನಾನು ಕ್ಲೀನ್ ಮಲ್ತದ್ದು ದೀತೇನೆ ಇತ್ತೆ ಎಣ್ಣೆಗೆ ಮುಂಚಿತ ಪುಡಿ ಪಾಡೊಂದಿಲ್ಲ ಒಂದು ಕಾರೋಗೆ ಎದ್ಬೋಡು ಅದು ಪಾಡೊಂದಿಲ್ಲ ನಿಗಳು ಕೊಂಚ ಅರ್ಧ ಚಮಚದತ್ತೆ ಮಂಜೋಲ್ದ ಪುಡಿ ಪಾಡುವೆ ಮತ್ತು ಧನಿಯಾ ಪೌಡರ್ ಒಂದೇನು ಫಸ್ಟ್ ಮ್ಯಾರಿನೇಟ್ ಮಲ್ತದ್ದು ದೀಪೆ ಎರಡು ಬಕ್ಕ ಒಂದೇನು ಫ್ರೈ ಮಲ್ಪರುಂಡು ಎಣ್ಣೆಗೆ ಜೀರಾ ಪೌಡರ್ ಪಾಡುವೆ ಒಂಜಿ ಚಮಚದಟ್ಟು ಪಾಡಿಯನ ಧನಿಯಾ ಪೌಡರ್ಲ ಒಂಜಿ ಚಮಚದತ್ತೆ ಪಾಡ್ತೀನಿ ಇತ್ತೊಂದು ಪೆಪ್ಪರ್ ಪೌಡರ್ ಒಂದು ಖಾರ ಬೋಡನ್ನು ಒಂಚೂರು ಜಾಸ್ತಿ ಪಾಡುನಲ್ಲಿ ಒಂಚೂರು ಅರ್ಧ ಚಮಚದತ್ತು ಪಾಡ್ದಿಗೆ ತಂದೆ ಒಂದು ಆಮ್ಚೂರ್ ಹತ್ತು ಚಾಟ್ ಮಸಾಲ ಪಾಡೊಂದಿಲ್ಲ ಒಂಚು ಕಾಲು ಚಮಚದ ಚಾಟ್ ಮಸಾಲ ಪಾಡೋದು ಆಯ್ತಾ ಟೇಸ್ಟ್ ಮಸ್ತ್ ಎಡ್ಡೆ ಹಾಕೊಂಡು ಒಂದು ಗರಂ ಮಸಾಲ ಒಂಜಿ ಚಮಚದತ್ತು ಗರಂ ಮಸಾಲ ಪಾಡೊಂದಿಲ್ಲ ಮತ್ತು ಅದ್ರಕ್ ಲಸುಂದ ಪೇಸ್ಟ್ ಒಂಜಿ ಚಮಚ ರುಚಿಗೆ ಬೋಡನತ್ತು ಉಪ್ಪು ಇತ್ತನ್ನು ನಿಕ್ಕ 2 ಚಮಚದತ್ತು ದಹಿ ಪಾಡೊಂದಿಲ್ಲ ಒಂದು ದಹಿ ನಿಕಲ್ ತೋಜ್ ಉಂಡು ನಿಕಲಿಗೆ ಪಂಡ ಮಸ್ತ್ ಗಟ್ಟಿ ಉಂಡು ದಹಿ ಎಪ್ಪಲ ಇಂಚೆ ಇಪ್ಪೊಡು ನೆಕ್ ಮ್ಯಾರಿನೇಟ್ ಮಲ್ಪನ ಪಾಡ್ನ ದಾಯ ಪಂಡ ನೀರು ದಹಿ ಪಾಂಡ ನೆತ್ತ ನೀರು ಬುಡ್ನಾಗ ಬೊಕ ಟಿಕ್ಕ ಸರಿಯಾದ ಆಪುಜಿ ಐಕ ದಪ್ಪ ದಹಿಯೇ ಪಾಡೋಡು ನೆಕ್ ಒಂಜೊಳ್ಳೆ ದೈಟ್ ನೀರು ದಪ್ಪ ಸೇತನ ಒಂಚೂರು ಒಂಚ ಕುಂಟುಗು ಇಚ್ಚಂಡ ಅರ್ಪೆಡು ಅರ್ತದು ಮೆತ್ತಡು ಗಟ್ಟಿ ಇತ್ತಿನೇನು ಮಾತ್ರ ಪಾಡೊಂಡ್ಲೆ ಮತ್ತೆ ಮಿಕ್ಸ್ ಮಲ್ತದಿ ಏನು ನೆನ್ ಪೂರ ನಾನು ಒಂಜಿ 2-3 ಗಂಟೆ ದೀಪೆ ಟೈಮ್ ಇತ್ತಂಡ ಜಾಸ್ತಿ ಪೊರ್ತುಲ ದೀವಲಿ ಫ್ರಿಜ್ ಹಿಡ್ದಿಲೆ ಒಂಜಿ 3 ಗಂಟೆದ ಹತ್ತು ದೀತೇನೆ 2-3 ಗಂಟೆ ಅವು ಏನು ಮ್ಯಾರಿನೇಟ್ ಮಲ್ತ ದೀದು ಮಸ್ತ್ ಲಾಯ್ಕ್ ಮ್ಯಾರಿನೇಟ್ ಆತಂಡು ಬೊಕ ಒಂಜಿ ಚೂರ್ಲ ನೀರ್ದ ಪಸೆ ಬುಡ್ತುಚಿ ನೆಟ್ ಗಟ್ಟಿ ಅದೇ ಉಂಡೊಂದು ಮಸಾಲ ತಾಗದು ಇತ್ತೆ ಒಂಚಿ ತವ ದೀತೆ ಇಕ್ಕೆ ಎಣ್ಣೆ ಪಡ್ದು ದೀತೆ ಅವು ಎಣ್ಣೆ ಸರಿ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾವಡು ದುಂಬು ಚಿಕನ್ ಪಾಡುಚ್ಚಿನಿಕ್ ಅವು ಅಂಟದ ಕುಲ್ಲುಂಡು ಮತ್ತೆ ಸರಿ ಎಣ್ಣೆ ಬೆಚ್ಚತ್ತನು ಒಂದಿಂಚೆ ಪೀಸ್ ಏನಿಂಚೆ ಫ್ರೈ ಮಲ್ತಿಗೆತನು ಎಣ್ಣೆನ ಕುಡಿ ಕಡೆ ಸ್ಪ್ರೆಡ್ ಮಲ್ತಂದೆ ಇಂಚೆನೊಂಜಿ 4 ಪೀಸ್ ಪಾಡ್ದೇನೆ ಪಾಡ್ದು ಫಸ್ಟ್ ನಾನು ಗ್ಯಾಸ್ ಫಾಸ್ಟ್ ದಿಯೊಂದುಲ್ಲೆ ಒಂತೆ ಕಾಯನ ಮುಟ್ಟ ಒಂಜಿ 2-3 ನಿಮಿಷದಾತು ಏನು ಗ್ಯಾಸ್ ಫಾಸ್ಟ್ ದೀಪೆ ಇಂಚೆ ಎಣ್ಣೆನ ಕೊಡಿಗಡೆ ಸ್ಪ್ರೆಡ್ ಮಲ್ತೊಂದು ಇಪ್ಪೋಡು ಇಂಚಿನ ಎಣ್ಣೆ ಒಡೆಗೆ ಪೋತು ಸ್ವಲ್ಪ ಕಾಯಿ ದಿಪ್ಪುಜಿ ತವಕ್ಕೆ ಪತ್ತು ಉಂಡವು ಐಕಾದು ಎಣ್ಣೆ ನಿಂಚ ಗಲ್ಗೆ ಗೊರಂಚ ಸ್ಪ್ರೆಡ್ ಮಲ್ತೊಂದು ಇಪ್ಪಲೆ ಇಂಚ ಮಲ್ತಿನ ಹೆಸರದು ಚಿಕನ್ ದಾಲ ಅಡಿ ಕರೆಂಟ್ ಉಚ್ಚಿ ಎಡ್ಡೆ ಟೇಸ್ಟ್ಲ ಬರ್ಪುಂಡು ಅದೊಟ್ಟು ಕಾಯಿ ಉಂಡು ತೆನೊಂದೇನು ಪೂರ ಚಿಕನನ್ನು ಉಲ್ಟಾ ಮಲ್ತು ಪಾಡುವೆ ತೆನ್ ಗ್ಯಾಸ್ ಸ್ಲೋ ದೀತೇನೆ ಚೂರ್ಲ ಮಸಾಲ ಬುಡೊಂದ್ಲ ಇಚ್ಚಿ ಸರಿಯಾದ ಚಿಕನ್ಗೆ ಪತ್ತದುಂಡು ನಿಕಲು ಇಂಚೆನೆ ಮಲ್ತಣ್ಣಿಗಲ್ನೆಲ್ಲ ಟಿಕ್ಕ ಬಿರಿಯಾನಿ ಎಡ್ಡೆಡ್ ಆಪುಂಡು ಟರ್ನ್ ಮಲ್ತೊಂದೆ ಪಡು ಒಂಜಿ ಸೈಡ್ಗೆ
ಫಾಸ್ಟ್ ಗ್ಯಾಸ್ ದಿಂಡ ಒಂಜೇ ಸೈಡ್ ಕರೆಂಟ್ ಪೋಪುಂಡು ಬೊಕ್ಕೊಂದು ಸೈಡ್ ಬೊಕ್ಕ ಚಿಕನ್ ಉಳ್ಳಾಡ್ದು ಬೇಯ್ದಿಪ್ಪುಜಿ ಮೀಡಿಯಂ ಗ್ಯಾಸ್ ದೀದು ಇಂಚ ಟರ್ನ್ ಮಲ್ತೊಂದಿಪ್ಪಲೆ ಅದಕ್ಕೆ 4 ಸುತ್ತಲ ಸರಿಯಾದ ಕಾಯ್ದಿಪ್ಪುಂಡು ಲಾಯ್ಕತ್ತು ಕಾಯ್ದನುಂದು ಗ್ಯಾಸ್ ಮಾತ್ರ ಒಂಜಿ ಫಾಸ್ಟ್ ದಿವೊಡ್ಚಿ ಸ್ಲೋ ಗ್ಯಾಸ್ ದಿಲೆ ಬೊಕ ಎಣ್ಣೆ ಜಾಸ್ತಿ ಒಯ್ತೊಂದುಚಿ ಎಣ್ಣೆ ಫಸ್ಟ್ ಇಡ್ಲೇನು ಒಂಚಿ ಮುಜ್ಜಿ ಚಮಚ ತತ್ತಿ ಪಾಡ್ದಿನಿ ಎಣ್ಣೆ ಲಂಚನೆ ಉಂಡು ಜಾಸ್ತಿ ಅದು ಎಣ್ಣೆಲ್ಲ ಒಯ್ತೊಂದು ಇಂಚ ನಮ್ಮ ಫ್ರೈ ಮಲ್ತಡ ಒಂದು ಕಾಯ್ತೀನಿ ನಾನು ಒಂಚಿ ಪ್ಲೇಟ್ ಗಿಪ್ಪೆ ತೋಚೊಂದು ನಿಗಲಿಗೆ ಒಂದು ಇಂಚ ಕಾಯ್ದೇನು ಬಂದೆ ಒಂದು ನಿಗಲಿ ನನ್ನೆಲ್ಲ ಜಾಸ್ತಿ ಕಾಯೋಡು ಅಂಡ ಡೈರೆಕ್ಟ್ ಅದು ಗ್ಯಾಸ್ಗೆ ಒಂಚಿ ಚೂರು ಪತ್ತೊಲಿ ತವಡ್ಗೆತ್ತದು ಡೈರೆಕ್ಟ್ ಗ್ಯಾಸ್ ಪತ್ತದ್ಲ ಕಾಯೋದ್ಗೆತ್ತೊನೊಲಿ ಇತನಿಗಲಿ ತವಟ್ಲ ತೋಚೊಂದುಂಡು ತಲ್ಲ ಕರೆಂಟ್ ತುಜೊಂದು ಚದು ಈ ಟೈಪ್ ನಿಗಲು ಟ್ರೈ ಮಲ್ತದ್ದು ತೂಲೆ ಕಾಯ್ತೀನಿ ನಾನು ಒರಿತೀನಿ ಎಣ್ಣೆನ ಕಾಯೋದ್ಗೆತ್ತೊನ್ವೆ ಪೂರ ಪೀಸಸ್ಲಯನ್ನು ಫ್ರೈ ಮಲ್ತದಿಗೆ ತೊಂಡೈತೆ ಮಿಕ್ಸಿ ಜಾರ್ಗೆ ಅದ್ರಕ್ ಶುಂಠಿ ಪಾಡೊಂದುಲ್ಲೆ ಒಂಜಿ ತುಂಡು ಮಸಾಲ ರೆಡಿ ಮಲ್ಪು ಅನ್ನಿಕ್ ಟೊಮೆಟೊ ಒಂಜಿ 2 ಟೊಮೆಟೊ ಪಾಡೋಡ್ನಿಕ್ ಮಲ್ಲ ಅಂಡ 2 ಪಾಡ್ಲೆ ಕಿನ್ಯ ಟೊಮೆಟೊಗೆ ತೊಂದೆರಡು ಒಂಜಿ ಮೂಜಿ ಟೊಮೆಟೊ ಪಾಡ್ಲೆ ಪಕ್ಕ ನೀರುಳ್ಳಿ ಒಂಜಿ 2 ನೀರುಳ್ಳಿ ಪಾಡೊನ್ಲೆ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಕಟ್ಟಡು ಒಂಜಿ ಅರ್ಧದ ಹತ್ತು ಪಾಡೊನ್ಲೆ ಪಕ್ಕ ಪುದೀನ ಸೊಪ್ಪು ಮತ್ತೆ ಕಾಯಿ ಮುಂಚಿ ಖಾರದ ಮಿತ್ತು ತೂತ್ ಪಾಡೊನ್ಲೆ ನಿಗುಲು ಎಂಚ ಖಾರ ತಿನ್ಪರು ಆ ಮಿತ್ತು ಕಾಯಿ ಮುಂಚಿ ಪಾಡೊನ್ಲೆ ನಿಗುಲು నేను మిక్సీ జార్ పాడదు కడదికి ತುನ್ವೆ ते ರೈಸ್ ಮಲ್ಪರೆಕ್ಲ ಅಂತ ಪೊಡು ನೀರು ದೀತೆ ನೀರು ಹದೋಟ್ ಬೆಚ್ಚ ಒಂದು ಬೈತಿನ ते ಗರಂ ಮಸಾಲ ಪೂರ ಪಾಡ್ವೆ ಅನ್ನಕ್ಕೆ ಚಕ್ಕೆ ಲವಂಗ ಏಲಕ್ಕಿ ಬಡಿ ಸೊಪ್ಪು ಬಕ ಎಡ್ಡೆ ಮುಂಚಿ ಒಂದು ನೀರು ಹದ ಕಾಯೊಂದು ಬನ್ನ ಪಾಡೋಡು ಬಕ ಬಿರಿಯಾನಿ ತೈರೆಲ್ಲ ಪಾಡೊಂದುಲ್ಲನ ಹದ ಕಾಯೊಂದು ಬನ್ನ ಪಾಂಡ ಒಂದು ನೀರು ದೊಟ್ಟು ಕಾಯನಾಗ ಲೈಕ್ ಕಮ್ಮೆನೆ ಬರ್ಪುಂಡು ಎಣ್ಣೆ ಪಾಡೊಂಡೆ ನುಪ್ಪು ಅಂಟರೆ ಬಲ್ಲಿ ಬಂದು ರುಚಿಗೆ ಬೋಡೇನಾತು ಉಪ್ಪು ಪಾಡೊಂಡೆ ಇತ್ತೇನು ಅರಿಗೆ ತೊಂದೆ ಒಂಚೆ 1/4 kg ತಾತು ಅರಿಗೆ ತೊಂದಿನಿ ಅನ್ನು ಬಿರಿಯಾನಿ ರೈಸ್ ಏನು ಸುಮಾರು ಸರ್ತಿ ನಡೆದುಂಬುಲ ಬಿರಿಯಾನಿ ಮಲ್ಪನಾಗ ರೈಸ್ ಎಂಚ ಮಲ್ಪನ್ ಬಂದು ತೋಚದೆ ಜೊತೆ ಇತ್ತೇನು ಕ್ಲಿಯರ್ ಆದ್ನಿಗಲು ಪನೊಂದಿಚ್ಚಿ ನೀರು ಕಾಯ್ದನ್ ಸರಿಟ್ಟು ಆ ಕಾಯ್ದಿನ ನೀರಿಗೆ ಅರಿನ್ ಪಾಡೊಂದುಲ್ಲೇನು ಏನು ದುಂಬುದ ರೆಸಿಪಿಲ ನಿಗಲೆ ಡಿಸ್ಕ್ರಿಪ್ಷನ್ ಪಾಡುವೆ ತೂಲೆ ಏರು ತೂತು ಜರಗುಲು ಏನು 1.5 kg ತತ್ತು ಚಿಕನ್ಗೆ ತೊಂದಿನಿ 1.25 kg ತತ್ತು ಅರಿಗೆ ತೊಂದಿನಿ ನಾನು ನೀರು ಮಾತ್ರ ಸರಿ ಕಾಯೋಡು ನೀರು ಕಾಯೊಂದೆ ನಿಗುಲು ಅರಿಪಾಡೋಡ್ಚಿ ಅವು ನುಪ್ಪು ಎಡ್ಡೆ ಹಾಪುಚಿ ಒಂಥರ ಬುದುಲ್ ಲೆಕ್ಕ ಹಾಪುಂಡು ಆಯ್ಕದು ನೀರು ಸರಿ ಕಾಯಿ ನೆಡ್ದು ಬೊಕ್ಕನೆ ಅರಿಪಾಡೋನ್ಲೆ ಇಂಚವರ ನಿಗುಲು ಟ್ರೈ ಮಲ್ತುಲೆ ನಿಗಲ ಬಿರಿಯಾನಿ ಟೇಸ್ಟ್ ಆದ ಹಾಪುಂಡು ಪೂರ ಅರಿ ಪಡ್ದಿಗೆ ತೊಂಡೆ ಅವ್ರು ಒಂಚೂರು ಚಮಚಡಿಂಚ ಮಿಕ್ಸ್ ಮಲ್ತ ನೋಡು
ತೆನ್ನಕ್ಕೆ ಬಾಯಿ ಮುಚ್ಚಿದು ಬೇಯರೆ ಬಿಡ್ಪೆ. ಒಂದು ಬೇಯೊಂದುಂಡು ಒಂದೊಂಜಿ ಮುಕ್ಕಾಲು ಪಸಿ ಬೇಯ್ತಂಡೆ ಅವು ಫುಲ್ಲು ನುಪ್ಪು ಬೇಯ್ಪದ್ಗೆತ ನೋಡ್ಚಿ ಮತ್ತೆ ಕಟ್ ಮಲ್ತು ತುಯ್ಯಾನ ನುಪ್ಪು ಬೇಯ್ದನಂದು ಮುಕ್ಕಾಲು ಪಸಿ ಬೇಯ್ದನೊಂದು ಈತ ಬೇಯ್ದ ಒಂದು ಬನ್ನಾಗ ಏನೊಂದು ನುಪ್ಪುನ್ ಗೆಪ್ಪುವೆ ಮತ್ತೆ ಗ್ಯಾಸ್ ಬಂದ್ ಮಲ್ದೆ ಅರ್ಥದ ಬೇತೆ ಒಂಜಿ ಬಾಜನಗು ಪಾಡ್ದುಗೆತೊನ್ನು ಏನು ತೇನೆ ಅವೇ ತೋಪಡು ಬಿರಿಯಾನಿಗೆ ರೆಡಿ ಮಲ್ತೊಂದುಲ್ಲೆ ಒಂದೇ ನೀರುಳ್ಳಿ ಫ್ರೈ ಮಲ್ದಿನ ಎಣ್ಣೆನೆ ಯೂಸ್ ಮಲ್ತೊಂದುಲ್ಲೆ ಏನು ಆಯ್ತಾ ಕಮ್ಮೆನೆ ಇಪ್ಪುಂಡು ಅಂಚದು ಮಸ್ತ್ ಟೇಸ್ಟ್ ಆಪುಂಡು. ಇತ್ತೆ ಮಸಾಲ ಏನ ಕಡೆದಿತ್ತೇನು ಅವೇನು ನೆಕ್ ಫಸ್ಟ್ ಪಾಡ್ವೇನು ನೆಕ್ದಲ್ಲ ಗರಂ ಮಸಾಲ ಬೇತೆ ಎಕ್ಸ್ಟ್ರಾ ಪಾಡ್ದಿಜಿ ಒಗ್ಗರಣೆಗೆ ಎಣ್ಣೆಗೆ ಡೈರೆಕ್ಟ್ ಅದೇನು ಮಸಾಲನೇ ಪಾಡೊಂದುಲ್ಲೆ ಮಸಾಲನೂರ ಸರಿ ಫ್ರೈ ಮಲ್ತು ನೋಡು. నేను వీడియో ప్రతులే లైక్ మల్ప్లే కమెంట్ మల్ప్లే షేర్ మల్ప్లే ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತೆನ್ನೆ ಕೊಂಚೂರು ನೀರು ಪಾಡುಂಡೆನು ಫಸ್ಟ್ ಖಾಲಿ ಮಸಾಲನೇ ಫ್ರೈ ಮಲ್ತೆ ಐತೆ ನೀರು ಪಾಡ್ದು ಒಂಚೂರು ಫ್ರೈ ಮಲ್ಪೆ ಈಚನ ಜಾಸ್ತಿ ಮಲ್ತಂಡ ಅಡಿಪತ್ತುಂಡವು. ಸರಿ ಒಂಚೂರು ಫ್ರೈ ಒಂದು ಬತ್ತಿ ಬೊಕ್ಕ ಬಿರಿಯಾನಿ ಮಸಾಲ ಪಾಡೊಂದುಲ್ಲೆ ಏನು ಓ ಬಿರಿಯಾನಿ ಮಸಾಲ ಯೂಸ್ ಮಲ್ದೆ ಬಂದಿಗಳಿಗೆ ತೋಜೆ ಅವೇನೇ ಅನ್ನಕ್ಕಿತ್ತೆ ಪಾಡೊಂದುಲ್ಲೆ ನೆಟ್ ಗರಂ ಮಸಾಲ ಬೊಕ್ಕ ಬಿರಿಯಾನಿ ದೀರೆ ಪುರ ಮಿಕ್ಸ್ ಉಂಡು ಅಂಚಾದೆ ಅನ್ನು ಫಸ್ಟ್ ಗರಂ ಮಸಾಲ ಜಾಸ್ತಿ ಪಾಡ್ದಿಜಿನಿಕ್ ಸರಿ ಮಿಕ್ಸ್ ಮಲ್ತನು ಒಂದೆನ್ನ ಮಸಾಲ ಪಾಡ್ದ ಬೊಕ್ಕಲ್ಲ ಸರಿ ಫ್ರೈ ಆವಡುವರ ಇತ್ತೆ ನೆತ್ತ ಕಲರ್ಲ ಚೇಂಜ್ ಅಂದ್ ಬತ್ತನು ಮಸಾಲ ಮಾತ್ರ ಮಸ್ತ್ ಒಂದು ಟೇಸ್ಟ್ ಆಪುಂಡು ನೆಕ್ ಟಿಕ್ಕ ಬಿರಿಯಾನಿಗೆ ನಾರ್ಮಲ್ ಇಂಚ ಬಿರಿಯಾನಿ ಮಲ್ಪನೆಕ್ಲ ಒಂದು ಮಸಾಲ ಮಸ್ತ್ ಟೇಸ್ಟ್ ಆಪುಂಡು ನಿಗುಲರ ಟ್ರೈ ಮಲ್ ತೂಲೆ ಒಂದು ಮಸಾಲ ಪಾಡ್ದು ಇತ್ತೇನು ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ನೆಕ್ ಬಿರಿಯಾನಿಗೆ ಮೇನ್ ನಮ್ಮ ಇಂಚ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಜಾಸ್ತಿ ಪಾಡಿ ಅಂದ್ರೆ ಐತೆ ಟೇಸ್ಟ್ ಬೊಕ್ಕಲ ಎಡ್ಡೆ ಬರ್ಪುಂಡು. ನಮ್ಮ ಇಂಚ ಸಾದಾ ಬಿರಿಯಾನಿ ಮಲ್ಪನಂಡ ಮ್ಯಾರಿನೇಟ್ ಮಲ್ಪನಾಗ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿಲ ಪಾಡ್ದು ಮ್ಯಾರಿನೇಟ್ ಮಿಕ್ಸ್ ಮಲ್ತು ದಿದಿಪ್ಪು ನಮ್ಮ ಇನ್ನೇನು ಟಿಕ್ಕ ಬಿರಿಯಾನಿ ಮಲ್ದಿ ನೀರು ಪಾಡುವೆ ಫಸ್ಟ್ ಒಂಜಿ ಗ್ಲಾಸ್ ನೀರು ಪಾಡ್ದಿಗೆ ತೊಂಡೆ ಮತ್ತು ನಾನೊಂಜಿ ಗ್ಲಾಸ್ ಒಂಚೂರು ಪುಡ್ತಿಡ್ಬೇಕ ನಾನೊಂಜಿ ಗ್ಲಾಸ್ ನೀರು ಪಾಡುವೆನು ನಾವು ಕೇತ್ ಗ್ರೇವಿ ಬೋಡು ಆತ ನೀರು ಪಾಡು ನೋಡು ಪಂಡ ಮಸ್ತ್ ನೀರ್ಲು ಅವರೇ ಬಲ್ಲಿ ಒಂತೆ ದಪ್ಪ ಇಪ್ಪೋಡು ಬಿರಿಯಾನಿದ ಗ್ರೇವಿ ಅಂಚೆ ಇಪ್ಪುಂಡು ಅಂಚೆ ಇಪ್ಪೋಡು ಮಸ್ತ್ ನೀರು ಅಂಡ ಎಡ್ಡೆ ಹಾಪುಜಿ ಯಾಕೆಂದ್ರೆ 2 ಗ್ಲಾಸ್ ದಾತ್ ಪಾಡ್ದಿಗೆ ತೊಂದೆ ಒಂಜಿ ಗ್ಲಾಸ್ ಪಾಡುಂಡು ಇತ್ತೆ ಒಂಜಿ ಗ್ಲಾಸ್ ದಾತ್ ಪಾಡೊಂದುಲ್ಲೆ ಮತ್ತೆ ಒಂದೊಂದು ನೀರ್ದಲ್ಲಿ ಲೆಕ್ಕ ತೋಜೊಂದುಂಡು ಒಂದು ಕೊದ್ದಿಯೋಡು ದಯಕ್ಕೆ ಪಂಡ ಎಣ್ಣೆಕ್ಕೆ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿಲ ಪಾಡ್ದೆ ನೀರುಳ್ಳಿನ ತೊಟ್ಟು ಸರಿಯಾದ ಕೊದ್ದಿಯನಗ ಒಂದು ದಪ್ಪ ಹಾಪುಂಡು ತೆನ್ನಕ್ಕೆ ಉಪ್ಪು ಪಾಡೊಂದುಲ್ಲೆ ರುಚಿಕೇತ್ ಬೋಡು ಆತ ಉಪ್ಪು ಪಾಡೊಂದುಲ್ಲೆನು ಒಂದು ಗ್ರೇವಿ ಮಲ್ದಿನ ಮಾತ್ರ ಉಪ್ಪು ಪಾಡೊನ್ನೆ ಅದು ಒಂದೇ ಚಮಚದ ಉಪ್ಪು ಪಾಡೊಂದೆ ಟಿಕ್ಕ ಮಲ್ತದಿತ್ತೇನೆ ಫ್ರೈ ಮಲ್ತಿತ್ನೆಗೆ ಉಪ್ಪು ಪಾಡ್ದೆ ರೈಸಿಗೆ ಉಪ್ಪು ಪಾಡ್ದೆ ಅಂಚದ ನೆಕ್ಕೆದ್ ಬೋಡು ಉಪ್ಪು ಆತೆ ಪಾಡೊಂದುಲ್ಲೇನೆ ಒಂದು ಸರಿ ಕುದಿ ಬರೊಂದುಂಡು ಮಕ್ಕೊಂದಿತ್ತಿತ್ತೆ ದಪ್ಪಲಾತಂಡು
ಎಣ್ಣೆಗೆ ಫ್ರೈ ಮಾಡ್ತಿದ್ದೆ ಎಣ್ಣೆಗೆ ಪಾಡೊಂದಿಲ್ಲ ನಾನು ಪೂರ ಪಾಡ್ದಿಗೆ ತಂಡೆ ಮಿಕ್ಸ್ ಮಾಡ್ತವೆ ಇತ್ತೆ ಗ್ಯಾಸ್ ಸ್ಲೋ ದೀದು ಚೂರು ಕುದಿ ಬರ್ರೆ ಬಿಡ್ಪೇನೆ ರೆಡಿ ಆತನೊಂದುಲ ಟಿಕ್ಕಾ ಬಿರಿಯಾನಿದ ಮಸಾಲ ರೆಡಿ ಆಣೆನ್ನ ನಿತ್ಯಾನ ಸರಿವರ ಮಿಕ್ಸ್ ಮಾಡ್ತದೆ ಬೊಕ್ಕ ಒಂಚಿ ಪಾಸನಕ್ಕೆ ನಿತ್ಯನಿಟ್ಟು ಒಂತೆನೆ ಗ್ರೇವಿನ ಇಟ್ಟೆ ದೀಪೆ ಬೊಕ್ಕ ಒರಿದಿನೇನು ಪೂರ ಒಂಚಿ ಪಾಚನಕ್ಕೆ ಇಪ್ಪುವೆನು ಮಸ್ತ್ ಎಡ್ಡೆ ಕಮ್ಮೆನೆ ಬರ್ಪುಂಡು ಬೊಕ್ಕ ಟೇಸ್ಟ್ಲ ಎಡ್ಡೆ ಹಾಕೊಂಡು ಇತ್ತೆನ ಒಂಚಿ ಗ್ಯಾಸ್ ಅಡಿಟ್ ತವ ದೀದೆ ಆಯ್ತ ಮಿತ್ತೊಂದು ತೋಪು ದೀತೆ ಬಟ್ ಒಂತೆ ಗ್ರೇವಿಲ ಒಂಚಿ 4 ಪೀಸ್ ಇತ್ತದು ನಾನು ಒಂದೆನು ದೀತೀನಿ ಇತ್ತೆನ್ನಕ್ಕೆ ಫಸ್ಟ್ ರೈಸ್ ಪಾಡುವೆ ರೈಸನ್ನಮ ಜಾಸ್ತಿ ಬೇಯ್ಪಾದ ಚಂಚದೊಂದು ಬುಡ್ಬುಡ್ದೆ ಉಂಡು ಮಂಜೆ ಕೊಂಚ ಅಂಟು ತೆಜಿ ಒಂಚಿ ಲೇಯರ್ ಪಾಡೊಂದೆ ರೈಸ್ ಮತ್ತೆ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಮತ್ತೆ ಬೀಜ ಪಕ್ಕ ದ್ರಾಕ್ಷಿ ಪಾಡೊಂದುಲ್ಲೆ ಒಂದುಲ್ಲೆ ನೀರುಳ್ಳಿ ದೊಟ್ಟಿಗೆ ಫ್ರೈ ಮಲ್ತಿಗೆ ತಂದಿನ ಚೆನ್ನ ಒಂಜಿ ಚಮಚದ ನೆಯ್ಯಿ ಒಂದು ಮಸ್ತ್ ಖಾರ ಖಾರ ಅದು ಮಸ್ತ್ ಟೇಸ್ಟ್ ಆದುಕೊಂಡು ಮತ್ತೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಕೂಡ ಅಂಚನೆ ಮಸಾಲ ಪಾಡೊಂದುಲ್ಲೆ ಚಿಕನ್ದ ಇತ್ತೆ ಮಾತ್ರ ನಾನು ಗ್ಯಾಸ್ ಚಾಲ್ ಮಲ್ದಿಚ್ಚಿ ಗ್ಯಾಸ್ ಬಂದೇ ಉಂಡು ಗ್ರೇವಿಲ ಪಾಡೋಡು ಪೀಸ್ಲ ಪಾಡೋನೆಕ್ಕ ಕುಡಿಗಡೆ ಸ್ಪ್ರೆಡ್ ಆಪಿಲಕ್ಕ ಪಾಡೋಡು ಟೆನ್ಷನ್ ರೈಸ್ ಪಾಡುವೆ ಫಸ್ಟ್ ಎಂಚ ಪಾಡ್ದೆ ಅಂಚನೆ ಒಂದ್ಸರ್ತಿಲ್ಲ ಪಾಡ್ತಿಗೆ ತುನ್ನೆ ಪೂರ ಇಂಚ ಟ್ರೈ ಮಲ್ತು ತುಲೆ ತಂದು ಪೂರ ಮಿಕ್ಸ್ ಪಾಡ್ತಿಗೆ ತೊಂದೆ ಅಲ್ಯೂಮಿನಿಯಂ ಫೈಲ್ ಪಾಡ್ದು ಪ್ಯಾಕ್ ಮಲ್ದೆ ತೇನ್ ಮಾತ್ರ ಒಂಜಿ ಸ್ಲೋ ಗ್ಯಾಸ್ 10 ನಿಮಿಷ ತವತ ಮಿತ್ತುದೀದು ನೆನೆಯನ್ನು ಬೇಯ್ಪದ್ಗೆ ತೊನ್ವೆ 10 ನಿಮಿಷ ಬಗ್ಗೆ ಏನಿದೆ ಚೆಕ್ ಮಾಡ್ತಂದುಲ್ಲೆ ಎಂಚಾತನ್ ಬಂದು ಮಸ್ತ್ ಕಮ್ಮೆನೆಲ್ಲ ಆಗಿ ಬರೋದೊಂದೊಂದು ಎನ್ನ ಟಿಕ್ಕ ಬಿರಿಯಾನಿ ಎಲ್ಲ ರೆಡಿ ಆತಂದ್ರೆ ತನ್ನಿಗಲೆ ತೋಜಾವೆ ಎಂಚಾತನ್ ಬಂದು ಕಲರ್ಫುಲ್ ಪಿನಿ ಆವಡಂದಾಂಡ ನೆಕ್ ಫುಡ್ ಕಲರ್ ಆಡ್ ಮಲ್ಪೊಲಿ ಏನೂಲ ಕಲರ್ ಪಾಡ್ತಿಸಿ ನೆಕ್ ಸಿಂಪಲ್ ಆದ ಈಸಿ ಆದ ಟಿಕ್ಕಾ ಬಿರಿಯಾನಿ ಎಂಚ ಮಲ್ಪೊಂಡು ಬಂದು ತೋಜೊಂದುಲ್ಲೆ ಟಿಕ್ಕಾ ಬಿರಿಯಾನಿ ರೆಡಿ ಆತಂಡೆ ನಿಗುಲ್ ಎಂಚ ಟ್ರೈ ಮಲ್ಪಲೆ
ಪಕನಿಕಲ ಎಂಚ ಅನ್ಪಂದಿಂಕ ಕಮೆಂಟ್ ಮಲ್ಪ್ಲೆ. ರಾಯ್ತ ದೊಟ್ಟುಗು ಟಿಕ್ಕಾ ಬಿರಿಯಾನಿ ರೆಡಿ ಉಂಟು. ಮಸ್ತ್ ಟೇಸ್ಟ್ ಆಪುಂಡು. ಜನ ಕಟ್ ಮಲ್ತಿತ್ತಿನ ನೀರುಳ್ಳಿಲ ತೊಟ್ಟು ತಿನ್ನೋಡು ಮಸ್ತ್ ರುಚಿ ಆಪುಂಡು. ಇಕ್ಕುಲರ ಟ್ರೈ ಮಲ್ತು ತುತ್ತೂಲೆ. ಓಕೆ ಬಾಯ್.